ಬಿಗ್ ಬಾಸ್ ಪನ್ಪಿನಂಚಿತ್ತಿನ ಪದಕ್ಕೆ ಎನ್ನಗ ರಾತ್ರಿ 8 ಗಂಟೆಗೆ ಮಸ್ತ್ ಜನ ತೂಗೊಂದಿತ್ತೇರು. ಮಂಜಣ್ಣನ ತೂವೋಡು, ನಮ್ಮ ಊರ್ದ ಅರವಿಂದರನ್ ತೂವೋಡು, ಶುಭಾ ಪೂಂಜರನ್ ತೂವೋಡು. ಅಂಡ ನಮ್ಮ ಧರ್ಮಸ್ಥಳಡುಲ್ಲ ಬೆಳ್ತಂಗಡ್ಡುಲ್ಲ ಧರ್ಮಸ್ಥಳ ಕ್ಷೇತ್ರ ಈ ಕ್ಷೇತ್ರಕ್ಕೆ ಅಕ್ಲು ಮಾತ ಬರ್ಪೇರು ಪಂದು ನಾವು ಖುಷಿ ಎಂಕ್ಲೆಗುಂಡು. ಐತೊಟ್ಟಿಗೂ ಸುದ್ದಿ ನ್ಯೂಸ್ ಬೆಳ್ತಂಗಡದೊಟ್ಟಿಗೂ ಮುರಣಿಯತೆ ಮಂಜಣ್ಣೆ ಬಾರಿಸೋಕೆ ಪಾತೆರಿಯರು. ಇನಿ ನಮ್ಮೊಟ್ಟಿಗೂ ನಮ್ಮ ಊರ್ದ ತುಳುವಪ್ಪೆನ ಬಾಲೆ ಬಾರಿ ಮಜಾ ಕೊರ್ನಂಚಿತ್ನ ಕಲಾವಿದೆ ಜೊತೆಗೆ ಕರ್ನಾಟಕದ ಒಂಜಿ ಅದ್ಭುತ ಕಲಾವಿದೆ ಅಂತ ಪನೊಲಿ ಶುಭಾ ಪೂಂಜ ಒಲ್ಲೆರು ಅರಡ ಪಾತ್ರ ಪಗ ಶುಭಾ ಪೂಂಜ ಎಂಚೊಲ್ಲರು ಯಾನು ಶಾರಲೆ ಮಾತ್ರೆಗ್ಲ ನಮಸ್ಕಾರ. ಬಿಗ್ ಬಾಸ್ ಮುಗಿಂಡು ಒಂಜಿ ಆತ ಚಿತ್ರ ಅಂಡು ಎಡ್ದುಕ ಬಿಗ್ ಬಾಸ್ ಅಂಡು ಇತ್ತೆ ಎಂಚ ಅವನು ಲೈಫ್ ಬಿಗ್ ಬಾಸ್ ಆಯ್ಬಕ ಲೈಫ್ ಮಸ್ತ್ ಲಾಯ್ಕೊಂಡು ಪನಗ ವೈಟೆ ಪುಂಡಲ ಐ ಥಿಂಕ್ ದುಂಬಲ ಮಸ್ತ್ ಪ್ರೀತಿ ಪ್ರತಿಕ್ಕೊಂದಿತ್ತು ಇತ್ತೆ ಡಬಲ್ ಟ್ರಿಪಲ್ ಆತಂಡು ಇತ್ತೆ ಎಸ್ಪೆಷಲಿ ಹೆಂಗ್ ಮಸ್ತ್ ಇಷ್ಟ ಆಪಿನದಾಗ ಜೋಕಲ್ ಮಸ್ತ್ ಫ್ಯಾನ್ಸ್ ಆತ. ಸೊ ಒಡೆ ಪುಂಡಲ ಕಿನ್ನೆ ಜೋಕಲ್ ಪೂರ ಪಾರ್ ಬತ್ತದು ಎನ್ಲಕನೆ ಮಲ್ಪ ಸೊ ಅವು ಪೂರ ತುಣ್ಣಾಗ ಹೆಂಗ್ ಮಸ್ತ್ ಖುಷಿ ಆಗ್ಬೋದು. ಈರು ಜೋಕ್ಲೇನ ಪೂರ ಸೆಲೆ ಹೊಂದಿತ್ತರು ಬೊಕ್ಕ 8 ಗಂಟೆಗೆ ರೆಂತೂನಾಗ ಒಂಜಿ ನ್ಯಾಚುರಲಿಟಿ ಇತ್ತಂಡು ಈರು ಇಂಚನೆ ಪುನ್ನ ಯಾನ್ ಉಪ್ಪುನು ಇಂಚನೆ ಯಾನ್ ದುಂಬುಡ್ದಿಂಚಿಲ್ಲ ಇಂಚನೆ ಉಪ್ಪುನು ಅಂಚಾದು ಎಂಕ್ ಬಿಗ್ ಬಾಸ್ ಉಲ ಎಲ್ಲ ಆತ ಬಂಗ ಆತಜಿ ಬಿಕಾಸ್ ಎಂಕಲ್ ಲಾಕನೇ ಇತ್ತಂಡ ಇಟ್ಸ್ ನಾಟ್ ಆತ ಕಷ್ಟ ಅನ್ಪುಜಿ ಬಿಗ್ ಬಾಸ್ ಇಲ್ಲದು ಲೈವ್ ಉಪ್ಪರೆ ಸೊ ಇಟ್ ವಾಸ್ ನಾರ್ಮಲ್. ಕರಾವಳಿ ತುಳುನಾಡು ಪನ್ನಾಗ ದಾದ ಎನ್ನುಂಡಿರೆ ಎನ್ನ ಊರು ಎನ್ನ ಜನ ಎಂಕ್ ಊರ್ದ ಮಿತ್ತು ಮಸ್ತ್ ಅಟ್ಯಾಚ್ಮೆಂಟ್ ಎಸ್ಪೆಷಲಿ ಬಿಕಾಸ್ ಯಾನ್ ಪುಟ್ಟಿದ ಬೊಕ್ಕ ಬೆಳೆದಿನಿ ಎಂಕಲ ಊರಡೆ ಶಿರ್ವಾಡ್. ಸೊ ಅಂಚಾದ ಊರು ಪನಗ ಅಂಕ್ ಮಸ್ತ್ ಅಂಚಾದ ಈ ಸತಿ ಬಿಗ್ ಬಾಸ್ ಮುಗಿಪಾದ್ಲ ಫಸ್ಟ್ ಬತ್ತಿನೇ ಯಾನು ಊರಿಗೆ ಊರುಡು ಫಸ್ಟ್ ಬತ್ತದ ಈರು ಓಡೆ ಬೈನಿ ಇಲ್ಲಾಗ ಪೋಯೆ ಇಲ್ಲಾಗ ಬೊಕ್ಕ ಎಂಕಲ ದೇವಸ್ಥಾನ ಉಂಡು ಎಂಕಲ ಪೂರ ಕಡೆ ಎನ್ನ ರಿಲೇಟಿವ್ಸ್ನ ಇಲ್ಲಾಗ ಪೂರ ಪೋದು ಬೊಕ್ಕ ಬೀಚಿಗೆ ಪೋಯೆ ಸೂರತ್ಕಲ್ ಬೀಚಿಗೆ ಪೋಯೆ ಬೊಕ್ಕ ಕುಡ್ಲಾಕ್ ಪೋದು ಐಸ್ ಕ್ರೀಮ್ ತಿಂಡೆ ಬೊಕ್ಕ ಮೀನು ಪುರಾವೆ ಎನ್ನ ಪುರಾವೆ ಪೂರ ತಿನ್ಪಿನೇ ಅವು ಐಟ ತಿಕ್ಕುನು ಮುಲ್ಪ ತಿಕ್ಕುನು ಪೂರ ತಿಂಡದು ಮಜಾ ಮಲ್ತೆ. ದೈವ ದೇವರನ್ನ ನಂಬಿಕೆದ ಬಗ್ಗೆ ಇರ್ದಾದ ಪಂಪರ್ ಎಂಕ್ ಮಸ್ತ್ ನಂಬಿಕೆ ಉಂಡು ಅಪ್ಪ ಎಂಕಲ್ ಕಿನ್ನೆಡ್ ದಿಂಚಿ ಆಮೇಲೆ ಪೂರ ತೊಗೊಂಡು ಬೈದಿನಿ ಬೊಕ್ಕ ಊರುಡ್ಲ ಆತೆ ಎನ್ನ ಮಾಮನ ನಮ್ಮ ದೇವಸ್ಥಾನದ ಎನ್ನ ಮಾಮನೇ ಮುಕ್ತೇಶ್ವರ. ಸೊ ಅಂಚಾದ ಎಂಕ್ಲೆಗ್ ಮಸ್ತ್ ಆಯ್ತಾ ಪ್ರತಿ ವರ್ಷ ಶಿವರಾತ್ರಿಗೆ ಬರ್ತದೆ ಪೂರ ಪದ್ಧತಿದ ಪೂರ ಎಂಕ್ಲೆಗ್ ಮಸ್ತ್ ಅಭ್ಯಾಸ ಉಂಟು. ಸೊ ಎಂಕ್ ದೈವನ್ ಮಸ್ತ್ ನಂಬಿಕೆ. ಐಸ್ ಕ್ರೀಮ್ ತಿಂದೆ ಪಂಡರು ಮೀನು ತಿಂದೆ ಪಂಡರು ದಾದ ಮಾತ ತಿಂತಾರೆ ಏನ ಫೇವ್ರೇಟ್ ಒಂಜೊಂಜೆ ಲಿಸ್ಟ್ ಪಣ್ಣೊಂದು ಪೋಲೆ ಎನ್ನ ಫೇವ್ರೇಟ್ ಪೂರ ತಿಂದೆ ಮೀನು ಅಂಜಲ್ ಎನ್ನ ಫೇವ್ರೇಟ್ ಬೊಕ್ಕ ಪ್ರಾನ್ಸ್ ಕ್ರ್ಯಾಬ್ ಪೂರ ತಿಂದೆ ಬೊಕ್ಕ ಐಸ್ ಕ್ರೀಮ್ ಎನ್ನ ಫೇವ್ರೇಟ್ ಕುಕ್ಕು ಎನ್ನ ಫೇವ್ರೇಟ್ ಬಟ್ ಇತ್ತು ಕುಕ್ಕುದ ಸೀಸನ್ ಆಗ್ತದೆ ಅಂಚದ ಪೆಲೆತಕಾಯೆಲ್ಲ ತಿಕ್ಕಿಜೆ ಆ್ಯಕ್ಚುಲಿ ಹೆಂಗೆ ಇಜ್ಜಿ ಅವಲ ಇಷ್ಟ. ಸೊ ಜಾಸ್ತಿ ನಾನ್ ವೆಜಿಟೇರಿಯನ್ ಬೊಕ್ಕ ಐಸ್ ಕ್ರೀಮ್ ಸಮ ತಿಂದೆ. ಇರೇನ ಟ್ವಿಟ್ಟರ್ ವೀಡಿಯೋಲ ಏನು ಪೂರ ಅಂತನಾಗ ಒಂಚೂರು ಕರಾವಳಿದ ನೇಟಿವಿಟಿನ ಜಾಸ್ತಿ ಕೊನಪಾರು ನೀರು ಒಯ್ಪುನೆಪ್ಪು ನೀರು ಕೂಟ್ನೆಪ್ಪು ಇಂಚಿನ ಪೂರ ವೀಡಿಯೋ ಮಲ್ತೊಂದಿಪ್ಪಾರು ಕರಾವಳಿದ ನೇಟಿವಿಟಿ ಇರೇ ಬೆಂಗಳೂರು ಡಿಪ್ನಾಗ ಏತ್ ಮಿಸ್ ಆಪುಂಡು ಹೆಂಗ್ ಮಸ್ತ್ ಮಿಸ್ ಆಪುನೆ ಎಸ್ಪೆಷಲಿ ಹೆಂಗ್ ಇಂಚಿನ ಗ್ರೀನರಿ ಪೂರ ಹೆಂಗ್ ಮಸ್ತ್ ಇಷ್ಟ ಬೊಕ ಹೆಂಗ್ ಎನ್ನ ಇಲ್ಲ ಐಟ ಉಪ್ಪುನು ಕಾಡದ ಮಧ್ಯೆಡ್. ಸೊ ಯಾನ್ ಪರಿಸರದ ಮಧ್ಯೆಡ್ ಬೆಳೆದಿನಾಲ್ ಸೊ ಹೆಂಗ್ ಸಡನ್ ಆದ ಈ ಮೇನ್ ರೋಡ್ ಖಾಲಿ ಸಿಟಿ ಲೈಫ್ ಹೆಂಗ್ ಮಸ್ತ್ ಬಂಗಾಪುಂಡು. ಸೊ ಈ ಪರಿಸರ ಎಸ್ಪೆಷಲಿ ಈ ಸರ್ತಿದ ರೇಂಜ್ ಅವ್ನು ಪೂರ ಏನು ಬಿಗ್ ಬಾಸ್ ಇಲ್ಲದ ಉಲಾಯ್ ಉಪ್ನಾಗಲ್ಲ ಏನಂತೆ ಬರ್ಸ ಬರ್ನಾಗ ಅಯ್ಯೋ ಹೆಂಗೆ ಊರಿಗೆ ಪೋಡು ಹೆಂಗೆ ಬರ್ಸ ತೋಡು ಅಂತಂದು. ಸೊ ಅಂಚಾದು ಅವೇನು ಮಸ್ತ್ ಮಿಸ್ ಮಲ್ಪೆ ಆಯ್ಕೆ ನಾನು ಪ್ರತಿ ಆಲ್ಮೋಸ್ಟ್ ಎವ್ರಿ 3 months ಬರ್ಪೆ ಊರಿಗೆ ಆಲ್ಮೋಸ್ಟ್ 3-4 months ಒಂದ್ಸತಿ ಬರ್ಪೆ. ಬರ್ಸ ಅಂತ ಬಂದಾಗ ಗೊತ್ತಾಂಡಿ ಇವ್ರು ಫಸ್ಟ್ ಇನ್ನಿಂಗ್ಸ್ ಒಂಜಿ ಬಾರಿ ಮಲ್ಲ ಗಲಾಟೆ ಮಲ್ತಿರ್ತಾರೆ ಬಿಗ್ ಬಾಸ್ ಆ ಗಲಾಟೆ ಆತೊಂಜಿ ದಾಯ ಮಲ್ತಾರೆ ಅಂದು ಹೆಂಗೆ ಬರ್ಸಡ್ ನೆನಪಿನ ಪನಕ್ ಭಾರಿ ಇಷ್ಟ. ಬ್ಯಾಂಗ್ಳೂರ್ದಾಗ್ಲೆಗೆ ಬರ್ಸಡ್ ನೆನೆದಿಂದ ಜ್ವರ ಬರ್ಪುಡು ಅಂತ ಪಂಪಿನ ಒಂಜಿ ಒಂದುಂಡು ಅನ್ನ ನಮಗೆ ಊರ್ದಾಗ್ಲೆಗೆ ಅಂಚತ್ತು ನಮ್ಮ ಬರ್ಸಡ್ ನೆನೆದ ಎಂಕ್ಲೆಗೆ ಎಂಕುಲ್ ದಿನೋಲಲ ನೆನಪ ಅವು ನಮಗೆ ದಾಲ ಅಪ್ಪುಜಿ ಅಂಚದ ಐಟೆ ನಾನು ಬಿಡೊಂದಿದ್ದು ಜೆರಿ ಒಯ್ಟೆ ಹೆಂಗೆ ಜ್ವರ ಬರ್ಪುಡು ಆಯ್ಕೆ ಒಂಜಿ ದಿನ ಫುಲ್ ಗಲಾಟೆ ಮಲ್ತದ್ದು ಬೊಕ್ಕ ಐ ಥಿಂಕ್ 2 hours ನೆನೆದೆ ಅನ್ ಬರ್ಸಡ್ ಹಿಡ್ದು ಬೊಕ್ಕ ನಾನು ಕೂಡ ಲಾಕ್ ಇನ್ನು ಬರ್ಸ ಬರ್ನಾಗ ಪೂರ ಶೀಟ್ಸ್ ಪಡೋದಿತ್ತೆ ರಿಜಿ ಶುಭ ನೆನೆಪಲ್ಲ ಉಳ್ಳಾಯ್ ಕಟ್ಟ ಪುಡ್ಲೆ ಇದ್ದು. ಬಿಗ್ ಬಾಸ್ ಫಸ್ಟ್ ಇನ್ನಿಂಗ್ಸ್ದ ಬಗ್ಗೆ ದಾದ ಪಂಪರು ಸೆಕೆಂಡ್ ಇನ್ನಿಂಗ್ಸ್ ಬಗ್ಗೆ ಬೊಕ್ಕೇನು ಫಸ್ಟ್ ಇನ್ನಿಂಗ್ಸ್ ಮಸ್ತ್ ಗಮ್ಮತ್ ಇತ್ತಿಂದ ಅಪ್ಪನಾಗ ಇಲ್ಲಾಡು 17 ಜನ ಇತ್ತೀರಿ. ಸೊ ಬೊಕ್ಕ ಪೂರ ಹೊಸ ಫ್ರೆಂಡ್ಸ್ ಹೊಸ ಸಂಬಂಧಗಳು ಸೊ ಅಂಚಾದ ಅವು ಆಯ್ತು ಒಂಜಿ ಎಕ್ಸ್ಪೀರಿಯನ್ಸೇ ಬೇತೆ ಇರ್ತದೆ.
ಫಸ್ಟ್ ಇನ್ನಿಂಗ್ಸ್ ನಮ್ಮ ಮಜಾ ಮಲ್ತೀನಿ ಜಾಸ್ತಿ ಏನೋ ದಾದಾನೆಲ್ಲ ನಡಪುನು ಅನ್ಪನ್ಪಿನ ಒಂಜಿ ಮಜಾ ಲಕ್ಕ ಆಯ್ತು ಎಂಕ್ ಭಾರಿ ಇಷ್ಟ ಅಂಡ್ ಫಸ್ಟ್ ಇನ್ನಿಂಗ್ಸ್ ಇರ್ದು ಪಿದಾಯ್ ಬತ್ತಿ ಬೊಕ್ಕಲ ಏನು ಜನತ ರೆಸ್ಪಾನ್ಸ್ ತೋಯಿನ ಬಕ್ಕಲ ಎಂಕ್ ಭಾರಿ ಭಾರಿ ಇಷ್ಟ ಆಯ್ತದೆ ಸೊ ಅಂಚ ಸೆಕೆಂಡ್ ಇನ್ನಿಂಗ್ಸ್ಗೆ ಪೋರೆ ನಾನಂಚೂರ್ದು ಧೈರ್ಯ ಬರ್ತೀನಿ ಎಂಕ್ ಫಸ್ಟ್ ಟೈಮ್ ಬಿಗ್ ಬಾಸ್ದಲ್ಲ ಪೋನ ಬಾಗ ಒಂಚೂರು ಇಂಕ ಭಯ ಆಯ್ತು ಇಂಚಪ್ಪುನು ದಾದ ಅಂದು ಅವು ಸೆಕೆಂಡ್ ಇನ್ನಿಂಗ್ಸ್ ಇರ್ತಿಜಿ ಈದ್ ದಿನನೇ ಮಲ್ದಿನ ಅಲ್ಲ ನಾನೊಂದು ಇನ್ನಿಂಗ್ಸ್ ಆರಾಮದ್ ಮಲ್ಪೆ ಅಂತಿನ ಧೈರ್ಯ ಆಯ್ತು ಬಿಗ್ ಬಾಸ್ ಬೆಸ್ಟ್ ಫ್ರೆಂಡ್ ಇಯರ್ ಮಂಜು ಎಂಕ್ಲ ಆಗ್ಲ ಮಸ್ತ್ ಸೆಟ್ ಆಪುಂಡು ಅಪ್ಪನಾಗ ನಮ್ಮ ಒಂಜೆ ಲಕ್ಕ ಎಂಕ್ಲೆಗೆ ತಮಾಷೆ ಅನ್ಪಿನ ಭಾರಿ ಇಷ್ಟ ಸೊ ಯಾನ್ಲ ಆಯ್ಲ ಇತ್ತಿಂದ ನಮ್ಮ ಖಾಲಿ ಅವೇ ಮಲ್ಪುನು ಖಾಲಿ ತಮಾಷೆ ಮಲ್ಪ ಎಂಗ್ಲೆಗ್ ಬೇರೆ ದಾಲ ಬಡ್ಚೆ ಎಂಗ್ಲ ನಲ್ಲಿ ತಿನ್ನಾನ್ ಬೂರೋಣ್ಣಾನ್ ಪಾತ್ರನಾನ್ ಅವೇ ಆತೆ ಸೊ ಎಂಗ್ ಮಂಜು ಆಲ್ವೇಸ್ ಎಡ್ದು ಬುಕ್ಕ ಆಯ್ತು ಬೊಕ್ಕ ಎಂಕ್ ದಿವ್ಯಾ ಹುಡುಗಾವಳಲ್ಲ ನಿಧಿ ಎಂಗ್ ಮಸ್ತ್ ಕ್ಲೋಸ್ ರಾಜೀವ್ ಅಗುಲ್ ಮುಜ್ಜ ನಂಗೆ ಭಾರಿ ಕ್ಲೋಸ್ ಈತ್ನೇಟ ಓಲ ಬಿಗ್ ಬಾಸ್ ಬೈಜ್ಜಿ ಅಂಡ ಒಂಜಿ ವರ್ಡ್ ಬೈದುಂಡು ಐತ ಬಗ್ಗೆ ಪನ್ನೋಡು ಪೆರ್ಗುಡೆ ಈ ಒಂಜಿ ವರ್ಡ್ ಬಿಗ್ ಬಾಸ್ ಅಪಗಪಾಕಿ ಅನ್ನೋ ಮಿತ್ತು ದಾದವನ್ ಪರ್ನಿಕ್ ಅವನ ಮಮ್ಮಿ ಹೆಂಗೆ ಕೇಪಲ ಪನ್ಪೇರೆ ನೀ ಪೆರ್ಗುಡೆಲಕ ತೋಜುವ ದಯಪನ ಕಿನ್ನೆ ಮೋನೆ ಉಂಡು ಅಂಡ ದಪ್ಪ ಒಲ್ಲ ಅಂಚ ಸೇಮ್ ಪೆರ್ಗುಡೆ ಲಕ್ಕನೆ ಒಲ್ಲ ಅಂದ್ ಅರವಿಂದ್ ಲೈಪ ಪನದೊಪ್ಪೆ ಸೇಮ್ ಪೆರ್ಗುಡೆ ಲಕ್ಕನೆ ಈ ಮೋನೆ ಮಲ್ಪುನಾಡು ತಿನ್ಪಿನಾಡು ಪೂರಲ್ಲ ಅಂಚನೆಪ್ಪ ಅಂದು ಸೊ ಅಂಚದ ಅಗುಲೇನು ಏನನ್ ಪೆರ್ಗುಡೆ ಗುಜ್ಜೆ ಅಂದ್ಪುರ ಲೆಪ್ಪೇರು ಬಸ್ ಈ ನಿಖಿಲ್ ತುಳು ಪಾತ್ರ ಅಂತಾರ ಪಾತ್ರ ಬಿಡ್ಪೇದಾರೆ ಅಂದೆ ಅನ್ಪರಂಗ ಎಂಕುಲ್ ಪಾತ್ರ ಅಂದಿದ್ದ ಬಟ್ ಅವನ್ ಟೆಲಿಕಾಸ್ಟ್ ಮಾಲ್ಪರೆ ಬಿಡ್ಪುಜೇರು ದಯಪನಗ ಇಜ್ರ ಮಾತಿರ್ಲ ಆಗಲ್ಲ ಭಾಷೆ ಪಾತಿರ್ವೇರು ಅಂಚದು ಧರ್ಮಸ್ಥಳ ಬೈದಾರೆ ದಾದಂಡಲ್ಲ ಸೇವೆ ಕೊರಪು ನಂಚಿತ್ತು ಅದನ್ನ ಎನ್ನಿದಿತ್ತು ನಾವು ಅದನ್ನ ಉಂಡ ತಾಯಿಗೆ ಪ್ರತಿ ಸರ್ತಿ ಬರ್ಪಾರ ಯಾನು ಆ್ಯಕ್ಚುಲಿ ಲಾಸ್ಟ್ 3-4 ಇಯರ್ಸ್ ಪ್ರತಿ ವರ್ಷ ಬರೋದಿಲ್ಲ ಧರ್ಮಸ್ಥಳಕ್ಕೆ ದುಂಬುಲ ಊರಿಗೆ ಪೋನಪ್ಪ ಪೂರ ಮುಲ್ಪ ಬತ್ತದೇ ಪೋಂದಿತ್ತ ಇತ್ತೆ ರೆಗ್ಯುಲರ್ ಆದ ಬರೋದಿಲ್ಲ ಎಂಗೆಲ್ಲ ಫ್ಯಾಮ್ಲಿ ದಿಂಚಿ ಧರ್ಮಸ್ಥಳಕ್ಕೆ ಪ್ರತಿ ವರ್ಷ ನಮ್ಮ ಬರ್ಪ ಮಸ್ತ್ ನಂಬಿಕೆ ನಮಗೆ ಬೊಕ್ಕ ಈ ಸರ್ತಿ ಎಂಕ್ ಮದ್ಮೆಲ್ಲ ಆವೊಂದುಂಡು ಸೊ ಅಂಚಾದ ಯಾನ್ಲ ಏನ ಹುಡುಗೆಲ್ಲ ಬರ್ತದ್ದು ಮುಲ್ಪ ದರ್ಶನ ಅಂತಂದು ಬೊಕ್ಕ ಕುಡೆ ಮದ್ಮೆ ಬೊಕ್ಕ ಬರೋಡು ಅನ್ಪಿನ ಒಂಜಿ ಮುಂದುಂಡು ಅಂಚದು ಬರ್ ಚಿನ್ನಿ ಬಂಡು ಉಲ್ಲೇರ ಒಟ್ಟಿಗೂ ಉಲ್ಲೇರು ಅದು ಮಸ್ತ್ ಶಾಯಿ ಸೊ ಮದ್ಮೆ ಆವಾಗ ಎಂಚಾನಲ್ಲ ಆರೇನು ಹೋಯ್ತೊಂದು ಕರಪ್ಪ ಇಂಟರ್ವ್ಯೂಗು ಆರು ಇತ್ತೆ ಭಯಂಕರ ಶಾಯಿ ಆರೊಂಜಿ ಇಂಟರ್ವ್ಯೂ ಕ್ಯಾಮ್ರಾ ಅಂತ ಬಂದ್ರೆ ಪಾರ್ಪೀರು ಸೊ ಅಂಚದು ಮದ್ಮೆ ಆವಾಗ ಎಂಚಾನಲ್ಲ ಹೋಯ್ತೊಂಬರ್ಕ ಇತ್ತೆ ಒಯ್ಬರ ಬರ್ಪುಜೇರಿ ಇತ್ತೆ ಏನ ಕಂಟ್ರೋಲ್ ಇಜ್ಜಿರುತ್ತ ತಿಕ್ವೇರು ಅವಾಗ ಬುಡ್ಡೆ ದಿನ ಪಾತ್ರಕ್ಕೇನು ಏಪ ಮದ್ಮೆ ಎಂಕಲು ಮೋಸ್ಟ್ಲಿ ನವೆಂಬರ್ನೇನಂದಲ್ಲ ನನಂಜಿ 2 ತಿಂಗಳು ಊರುಡು ಶೆಬಾಡ್ ಅಭಿಮಾನಿಗಳಿಗೆ ಪೂರ ಬ್ರೇಕಿಂಗ್ ನ್ಯೂಸ್ ಕೊರೋಳಿ ಅಂಕಲ್ ಕೊರೋಳಿ ಯಾನು ಆಲ್ರೆಡಿ ಪಂತೆ ಈ ಬರ್ಷಡೆ ಆಪೆ ಅಂದು ಟೈಮಿಂಗ್ಸ್ ಹೆಂಗೆ ಗೊತ್ತಿದ್ದಜಿ ಬಟ್ ಈ ಸರ್ತಿ ಊರಿಗೆ ಹೋದು ಪೂರ ಡಿಸ್ಕಸ್ ಮಾಡ್ದಾಗ ನವೆಂಬರ್ ಮರೆಯಲ್ಲ ಆಪುಂಡತಿ ಸೊ ನವೆಂಬರ್ ಡಿಸೆಂಬರ್ ಪ್ಲ್ಯಾನ್ ಮಲ್ಪೊಲಿನ್ ಪಂಡೇರು ಫ್ಯೂಚರ್ ಪ್ರಾಜೆಕ್ಟ್ದ ಬಗ್ಗೆ ದಾದ ಬಂತಾರೆ ಫ್ಯೂಚರ್ ನಾ ಮೂಜಿ ಸಿನಿಮಾ ಉಂಡು ಒಂಜಿ ತ್ರಿದೇವಿ ಉಂಡು ಒಂಜಿ ರೈಮ್ಸ್ ಅಂದುಂಡು ಬೊಕ್ಕ ನಾನೊಂಜಿ ಅಂಬುಜ ಅಂದುಂಡು ಅವು ಮೂಜಿರಪ್ಪ ಹೊಸದಾದ ಬರ್ಪುಂಡು ಅವೇನು ಮಲ್ಪೆ ನಾ ಬೊಕ್ಕೊಂಜಿ ಟೆಲಿವಿಷನ್ ಹಿಡ್ದಾದ ನಾನು ಮಲ್ಪೊಡು ಎಂಕ್ ಮಸ್ತ್ ಆಸೆ ಉಂಡು ದಪ್ಪನಾಗ ಏನಾನು ಇಷ್ಟಪಟ್ಟಿನ ಆಡಿಯನ್ಸ್ ಈ ಸರ್ತಿ ಜೋಕುಲಾಡು ವಿಮೆನ್ ಪೊಂಜೋಲ್ ಜಾಸ್ತಿ ಏನಾನು ಇಷ್ಟ ಬೊಕ್ಕ ಸೀನಿಯರ್ ಸಿಟಿಸನ್ಸ್ ಮಸ್ತ್ ಜನ ಏನಾನು ಇಷ್ಟಪಡು ಸೊ ಏತೊಂಜಿ ಕಡೆಟ್ ಥಿಯೇಟರ್ಸ್ಗೆ ಪೋರೆ ಐತೆ ಅವಂದಿಜ್ಜಿ ಸೊ ಅಂಚಾದ ಅಗುಲ್ಗೆ ಯಾನ್ ತಲ್ಪೊಡಂಡ ಕೂಡ ಟೆಲಿವಿಷನ್ ದಾದನಲ್ಲಿ ಮಲ್ಪೊಡೈತಿ ಸೊ ಅಂಚ ಟೆಲಿವಿಷನ್ ದಾದನಲ್ಲಿ ಮಲ್ಪಗ ಅಂದಿಲ್ಲ ಏನು ನಲ್ಲ ದಾದ ಅಂದ್ ಎಂದಿಜ್ಜಿ ಯೋಚನೆ ಮಾಡ್ತದೆ ಡಿಸೈಡ್ ಮಲ್ಪೆ ಓಕೆ ಆಲ್ ದಿ ಬೆಸ್ಟ್ ಎಂಕಲಂಗರ ಹಿಡಿದು ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಎಂಕಲಾಗಿ ಈದ್ ಪೊತ್ತು ಟೈಮ್ ಕೊಡ್ದು ಒಂಜಿ ಎಲ್ಲಿ ಕಿನ್ಯ ಇರ್ನ ಒಂಜಿ ಅನುಭವನ ಶೇರ್ ಮಾಡ್ತಾನೆ ಎಂಕಲ ಪರವಾದ ನೀರಿಗೆ ಧನ್ಯವಾದ ಥ್ಯಾಂಕ್ ಯು ಸುದ್ದಿ ಟಿವಿದ ಮಾತ ವೀಕ್ಷಕರಿಗಳ ಥ್ಯಾಂಕ್ ಯು ಸೋ ಮಚ್ ಮಗನಿಗಳಿಗೆ ಮಾತಿರಗಳ ಗೌರಿ ಗಣೇಶ ಹಬ್ಬದ ಹಾರ್ದಿಕ ಶುಭಾಶಯ ಭಾರಿ ಸೋಕದ ಪಾತ್ರ ಶುಭ ಪೂಜಾ ಭಾರಿ ಸೋಕು ಪಾತೆರಿಯರು ಅರ್ನ ಮಾತ ಅನುಭವನ ಪಂಡೇರು ಕಿನ್ಯ ಜೋಕುಲು ನಡೆದು ಪತ್ತದು ಪರಬೇರ್ನ ಮುಟ್ಟಲ್ಲ ಶುಭ ಪೂಜಾ ಮಾತೆರೆಗಳ ಇಷ್ಟ ಆತೆರೆಂದು ಪನ್ಪಿನ ಪಾತ್ರನು ಅವ್ರು ಭಾರಿ ಸೋಕುಡು ಪಂಡೇರು ಸೋಕುದ ಪಾತ್ರ ಅವ್ರು ಎಂಚ ಉಲ್ಲೇರು ಅಂಚನೆ ಇಂಟರ್ವ್ಯೂ ಕೊಡ್ತಾರೆ ಎಂಕ್ಲಿಗೆ ಅವತ್ತ ಬಗ್ಗೆ ಭಾರಿ ಖುಷಿ ಉಂಟು ಪ್ರವೀಣ್ನ ಒಟ್ಟಿಗೂ ದಾಮೋದರ ದೊಂಡೊಲೆ ಸುದ್ದಿ ನ್ಯೂಸ್ ಧರ್ಮಸ್ಥಳ.